ಹಾಯ್ ಹಲೋ ನಮಸ್ಕಾರ ಮಾತಿರಲಿಲ್ಲ. ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಿರುವಸ್ತುಲು ಟಾಕ್ಸ್. ಸೊ ಇನ್ನಿತ ವಿಡಿಯೋದ ಅದಪ್ಪಂದು ಕೇಂಡ ಕೊಡದ ವಿಡಿಯೋ ತೋನಕ್ಲೆ ಗೊತ್ತಾದಿಪ್ಪು ಕೊಡ ಈವೆಂಟ್ ಇತ್ತಂದು. ಸೊ ಅವಿ ಡ್ರೆಸ್ ಯಾನಿತ್ತ ವೇರ್ ಮಂದೆ ಅಮೆಝಾನ್ ಹಿಡಿದ ಡ್ರೆಸ್ ಅದಪ್ಪಂಡ ಕೋಡೆ ಈವೆಂಟ್ ಲಾಸ್ಟ್ ಬ್ಲಾಗ್ ವೀಡಿಯೋ ಪಂಡಿತ್ತ ಯಾನ ಎಲ್ಲ ಕವಿತಾ ಕನ್ನಡ ಪೋರುಂಡು ಬಂದಿದ್ದು. ಸೊ ಇನ್ನಿ ಆ ಡೇ ಕವಿತಾ ಕನ್ನಡ ಜಾತ್ರೆ ಮಾಡಿದ ಪುದರ್ ಮೆಚ್ಚಿ ನೇಮ ಸಮಥಿಂಗ್ ನೇಮ ಜಾತ್ರೆ ಅಲ್ತ ಅಂಚ ಮಾಡಿದ ಜಾತ್ರೆಗೆ ಪೋಂದಿಲ್ಲ. ಫಸ್ಟ್ ಟೈಮ್ ಪೋಂದಿಲ್ಲ ಮಾಡಿದ ಜಾತ್ರೆಗೆ. ವಿಷಯದ ಪಂಡ ಎಂಗ್ಳು ಪೋಯಿರ್ತೀನಿ 3 ಜನ 2 ಜನ ಕೈ ಕೊಡೀರು. ಒಂದು ಜನ ಫ್ರೆಂಡ್ ಶೈಲಜ ಅಲ್ಲಿಗೆ ಹುಷಾರಿಜ್ಜಿಗೆ ಬರ್ಪುಜಿ ಬಂಡಲ್ಲಿ ಅಲ್ಲಿಗೆ ಹುಷಾರಿಜ್ಜಿ ಇವಡೆನ ಮೆಗ್ಗೆ ಬರ್ರೈತೆ ಆಯಲ ಬರ್ರಕ್ಕೆ ಇನ್ನೊಂದು ಇಜ್ಜಿ ದಾಯಂದು ಗೊತ್ತುಜಿ ಆಪುಜಿ ಬಂದೆ ಬರ್ಪುಜಿ ಬಂದೆ ಬಂದ್ರು ಇಂಕಲ್ ಪಾಪುಜಿ ಜನಮದ ಬನಾಗ ಸಮಪುಜಿ ಮಸ್ತ್ ಕುಡ್ದು ಕುಲ್ಲೋಡು ಬರ್ಪುಜಿ ಚೊರ ಕಟ್ಟೊಂದಿಲ್ಲೇ. ಸೊ ನಮ್ಮ ಬೇರೆ ದಾಲ ಆಪ್ಷನ್ ಇಜ್ಜಿ ಬುರ್ದೆ ಪೋಡು ಹಾಕೊಂಡು ಅವು ಲಾಸ್ಟ್ ಮೂಮೆಂಟ್ ನಂಚ ಮತ್ತೆ ಕೈ ಕೊರ್ನಾಕ ಒಟ್ರ ಸೀನ್ ಹಾಕೊಂಡು ಇಲ್ಲ ದಾಲ ರೆಡಿ ಬಂದಿತ್ತು. ಬಟ್ ಅವ್ರು ಇನ್ನು ಕುಲ್ಲು ನಲ್ಪ ಒಂದು ಪ್ಲ್ಯಾನ್ ಪಾಡಿತ್ತ ಎಲ್ಲ ಒಂಜಿ ಬೈದ ಕೊಟ್ಟು ಪೀರ ಬರ್ಕೊಂಡು ಬಂದು ಪ್ಲ್ಯಾನ್ ಮಾಡ್ತಿತ್ತೇನೆ ಈ ಮಿಟ್ಟು ಕೋಟ್ ನೈಟ್ ಡ್ರೆಸ್ ಮತ್ತು ಅರ್ಧ ಪಾಡ್ದೇವಿ ಪೋಯರುಂಡು ಬಂದು ಇತ್ತೆ ಇಂಚಿನ ದೇವರಿಗೆ ಗೊತ್ತು. ಏನು ಅಡಿಗೆಲ್ಲ ಮಂದಿಜಿ ಆಯ್ ಮಂತೋನ್ವಿ ಬೋಡ್ತಿನ ಮಂತೋನ್ ನಡ್ಬಂದು ಇತ್ತೆ ಮಂತನ ಬೊಕ್ಕಾಗ ಬುದ್ಧಿ ಬರ್ಕೊಂಡು ಮಾತ್ರ ಇತ್ತೆ ಪಾಪ ಊಂದು ಬಂದು ಎನ್ನ ಬೇಲೆ ಬುದ್ಧಿ ಆಯ್ತು ಮಂತು ಕೊಡ್ದು ಪೋಯಂಡ ಅವು ಸಸಾರ ಹಾಕೊಂಡು ಒಂಜಿ ಗುರ್ತದಕ್ಕೆಲ್ಲ ಮದ್ಮೆಗೆ ಪೋಯ್ಪಂಡು ಐಕ್ ಬರ್ಪುನು ಇಜ್ಜಿ ತೊಕೊಟ್ಟು ಪಂಡು ಐಕ್ ಬರ್ಪುನು ಇಜ್ಜಿ ಆಯನ ಬೇಲೆ ಆಯ್ತನ ಮಾತ್ರ ಬರ್ಪುನು. ಇವನ್ ಇಂಚ ಮತ್ತು ಕುಟುಂಬದಕ್ಕೆಲ್ಲ ನಮ್ಮ ಟಚ್ ಇಜ್ಜೆ ಇಡಲ್ಲ ಅಲ್ಲೇ ಪುಲ್ ಇಜ್ಜೆ ಇರಲ್ಲ ಒಂದು ಗುರ್ತದಾಗಲೇ ಪುನಃ ಕಾಣಲ್ಲ ಪೋಣ ಒಂಜಿ ಆಪುಜ ಅವ್ನು ತಾದನೆ ಇಲ್ಲಡ್ಕೊಳ್ದು ಎಂಚಿನ ಆಗಿ ಪತ್ತದ ದೇವರೇ ಗೊತ್ತು. ಪಿ ಯು ಸಿ ಬಿಡ್ತೆ ಕಾಲೇಜ್ ಪೋಪುಜಿ ಇತ್ತೆ ಹೆಚ್ಚಿನ ಕರ್ಮ ದೇವರೇ ಗೊತ್ತು. ಪಟ್ ಸೈಯಡ್ ನಮ್ಮ ಮನ್ಪುಗ ಮಾತಾಕ್ಲ ಕೇರ್ ಮತ್ತು ಕೂಡ ನಮ್ಮ ತೀರ್ ನನ್ಪೇರಿ ಇಜ್ಜಿ ಯಾನು ಎಂಜಾಯ್ ಮಾಡ್ಪುನೇ ಇಜ್ಜಿ ಯಾನು ಎಂಜಾಯ್ ಮನ್ಪು ಎಲ್ಲ ಓಡಾಡ ತಿರ್ಗಿ ಒಪ್ಪುನತ್ತೆ ಯಾನು ಅಕ್ಕನೆಲ್ಲ ಜಾತ್ರೆ ಪೋಪುನತ್ತೆ. ಸೊ ನನ್ನ ಬಾನೋಡ್ಸಿ ಮೆಗ್ಗೆನ ಬಿಡುದು ಅಲ್ಪ ಕುಲ್ಲಿ ಅಲ್ಪ ಅನ್ನೋದು ಯಾನು ಲೆಪ್ಪುನತ್ತೆ ಯಾನು ಲೆತ್ತದೆ ಅಜಯ್ ದೇವಲು ಈಗ ಅಲ್ಲನ್ಪೇರ ಅಪ್ಪುಜಿ ಅಂಚ ನಾನು ಶೈಲು ಕೂಡ ನೈಟ್ ಮೆಸೇಜ್ ಮಾಡಿ ಬರ್ತೀನಿ ಈವೆಂಟ್ ಹಿಡಿದು ಬರ್ತೀವಕ್ಕ ಶೈಲಿ ನಾನು ಜಾಜಿ ಗಂಟೆಗೆ ಕಾಲ್ ಮಂತ್ ಎಚ್ಚರಿಗೆ ಮನ್ಪುಲ ಮೆನ್ಪುಲ ಬಂದಂದು ನಾನು ಎಲ್ರಮ್ ಇದಿತ್ತೆ ಆಜರಿಕ್ ಆಜಿ ಕಾಲಕ್ಕೆ ಆಜಿ ಇರೋ ರೆಡ್ಡೆಕ್ ಆಜಿ ಇರೋ ತೈನಿಕ್ ಇದು ನಾಲ್ ಎಲ್ರಮ್ ಇದಿತ್ತೆ ಹೆಂಗೆ ಕಾಂಡಲಕ್ಕನಾಗ ಎಡ್ಡೆ ನಿದ್ರಡುಲ್ಲೆ ಹೋದ ಎಡ್ಡೆ ನಿದ್ರೆ ಬೇದನ್ ಕೋಡೆ ಕಾಂಡಲಕ್ಕದು ರಪ್ಪ ಎಚ್ಚರಿಗೆ ಅಂಟು ರಪ್ಪ ಗಂಟೆ ಬೊಲ್ಪು ತೋರಿಸಿದ್ರು ಫುಲ್ ಆಜಿ ಗಂಟೆ ಫುಲ್ ಕತ್ತಲೆ ಎಪ್ಪುನದೆ ರಪ್ಪ ಮೊಬೈಲ್ ತುತ್ತುನಾಗ ಗಂಟೆ ಏನು ಮಾರ್ರೆ ವಾಟ್ಸಪ್ ಹೋಗ್ತೀವಿ ಮೂಲದಾನೆ ಕಾಲ್ ಮನ್ಸರ್ ಮೂಲ ಹಾಕಿದ ಜನ ಬಂದು ಅಲ್ಲ ಮೆಸೇಜ್ ಉಂಟು ಬರ್ಪುಜ್ಜಿ ಹೆಂಗೆ ಕೈ ಕರ್ಬೇನೆ ಹೆಂಗೆ ಜ್ವರ ಅಲ್ಲ ಆಜಿ ಗಂಟೆಗೆ ಮೆಸೇಜ್ ಬರ್ತಲ್ಲ ಅಪ್ಪಗಾಳ ಒಂಜಿ ಕೊಂಚ ಕಾಲ್ ಬಂದುಂಡಲ್ಲ ಹಾಕುದು ಮಾರ್ರೆ ಏನು ಎಲ್ರಮ್ ದಿತ್ನದ ಅದಕ್ಕೆ ಎಲ್ರಮ್ದ ವಾಲ್ಯೂಮು ಲೋಟ್ ಇತ್ತು ಬ್ಯಾಡ್ ಲಕ್ ಇದು ಬರ್ತು ಕಾಯ್ದಾಗ ಇತ್ತೆ ಅಂತ ಗೊತ್ತಾ. ಬೇಗ ಪೋಂಡೊಂಜಿ ಬಸ್ ಖಾಲಿ ಉಪ್ಪುಂಡು ಬಂದು ಬೊಕ್ಕ ಮಧ್ಯಾಹ್ನದಲ್ಲಿ ನೇಮ ಮುಗಿಡ್ಬೇಕು ರಾತ್ರಿಗೆ ನೇಮ ಅಂಚ ನಂಬಿಡ್ತದೆ ಬಾಕಿದಾಗ್ಲಿಗೆ ಲೇಟ್ ಆಯ್ರೆ ಮತ್ತೆ ಬರಲಿ ಸರ್ ಅಪ್ಪ ಬಿದ್ದಾಡ್ಕ ಕೊಡೆ ಬಿದ್ದಾಡ ತುತ್ತಾಡ್ತಾರೆ ಅಪ್ಪರಪ್ಪ ಟೈಮ್ ಲ್ಯಾಪ್ಸ್ ಮಾಡ್ದಾನು. ಎಸ್ ಪಿದಾರ್ದಾಡು ಸಿಂಪಲ್ ಆದ್ರೆ ಅಪ್ಪ ಪಿದಾಡಿಯೆ ಪೋಯ್ನ ಮೆತ್ತ ಇತ್ತ ಗಂಟೆ ಮೂಲೆ ಒಂಬರ ಆಂಡ್ ಲೇಟ್ ಆಂಡ್ ಈತ ಪುಡ್ದು ನಿಜವಾದ ಅಕ್ಕನಿಲ್ಲಡಿ ಪೊಡಿತೀನಿ ನಾನು ಮುಲ್ತುರ್ದು ನಾನು ಪೊಂಪೆಲ್ ಪೋದು ಪೊಂಪೆಲ್ ಹಿಡಿದು ನಮ್ಮ ಮಾಣಿ ಹಚ್ಚಿದ ಬಸ್ ಕುಲ್ಲೋಡು ಪುತ್ತದ ಬಸ್ ಕುಲ್ಲೋಡು ಬೊಕ್ಕ ಮಾಣಿ ಜೊತೆ ಬೊಕ್ಕ ಅಕ್ಕಗೆ ಮಿನಿ ಕಾಲ್ ಅಂಪೋಡು ಪೋಯ್ ಅಪ್ಪ ಅಡೆ ಎತ್ತಿಬೋಕ ನಾನು ಬ್ಲಾಗ್ ಮಾಡ್ತಾನೆ. ಸೊ ಗೈಸ್ ತಿಟ್ಟು ಬರ್ತೇನೆ ಮೀಟರ್ ಚೆಕ್ ಮಾಡಿ ಬರ್ತೀನಿ ಹೇಗಿತ್ತು ದುಂಬು ಒಟ್ಟಿಗಿತ್ತು ಕರೆಕ್ಟ್ ಬೇರೆ ಸಪ್ರೇಟ್ ಮೀಟರ್ ಬಾರ್ದಿರು ಅಂಚ ಚೆಕ್ ಮಾಡಿ ಬರ್ಬೇಕು ನೀಟ್ ಹಾಕಂತ ಪಿದಾಡ್ನಿ ಹಚ್ಚುಡು ತುಕ ಪೋಯ್ ಉದಾಸೀನ ಮಾತ್ರ ಮೂಲೆ ಕುಲ್ಲು ಬಾಕಿ ಅಪ್ಪ ಉದಾಸೀನ ಮಾತ್ರ ಮನಸ್ಸಿದ ಪೋಯ್ನಮ್ಮ ನಾನು ಅವೇ ಕವಿತಾ ಕನ್ನಡ ಪೋದೆ ಬ್ಲಾಗ್ ಮಾಡ್ಬೋದು ಬ್ಯಾಗ್ ಕಡೆ ಜೋಲಿಗೆ ನಾನು ಇನ್ನಿ ಕುಲ್ಲು ನಾವು ಬೇವುಲ್ಲೆ ಪನೆ ಪಿರಾರ್ ಪೂಜಿ ಹೊರ ಸಸಾರ ಅಂತ ನಾವು ಅಭ್ಯಾಸ ಹಾಕೊಂಡ್ಬೇಕ ಓಡೆಲ್ಲ ಬರ್ಪುನಿ ಅಜ್ಜಿ ದಾಯಿ ಅಂಚ ಏಪಲ್ ಅಂಚಿಪ್ಪರ ಬರಲಿ ನಮಕ್ ಸಂಬಂಧಕ್ಕೆ ಲಂಚ್ ಇಜ್ಜಿ ಬಂದ ಹೇಳಲ್ಲ ಅದು ಕ್ಲೋಸ್ ಇಜ್ಜ ಅಟ್ಲೀಸ್ಟ್ ಕ್ಲೋಸ್ ಇಪ್ಪನ ನಾನು ಪೋಡತ್ತ ಅಂದು ಪ್ರಯೋಗ ಕೊರೆಂಚ ಬುದ್ಧಿ ಕಲ್ಪಣ್ಣ ನೆಕ್ಸ್ಟ್ ಬರ್ಬೇಕು ಅಂಚದೆ ನಮ್ಮ ಪೋಯ್ ಬಸರು ಪೋರ್ಕ ಅವೇ ಬಸ್ಸಿನ ಹಾಕಿ. ಸೊ ಗೈಸ್ ಏಸ ಮಂಗಲ ಕಾತಂದ್ರು ಇಗ್ನೋರ್ ಅನ್ಪ್ಲೆ ಬಸ್ಸು ಬರ್ತೀನಿ ನಾನು ಈತ ಕವಿತಾ ಕನ್ನಡ ದಾಣಿ ನಾನು ಒಬ್ಬ ದೇವರ ಕುಚಲಾತಿನೇ ಬರ್ತಿಲ್ಲಕ್ಕೆ ನೀವು ವ್ಲಾಗ್ ಬಂದ್ಪರೆ ಮರ್ತಕೊಂಡು ಅಕ್ಕ ಪಿಕಪ್ ಬಂದ್ಪರೆ ಐಡಿಯಾ ಬರ್ತಿರೋ ಒಳ್ಳೆ ಮಾಣಿಗೆ ಬರ್ತಿರು
ಮತ್ತೆ ಫುಡ್ ಉಂಡು ಮುಲ್ಪುದಿಲ್ಲ ಅಲ್ಲಿ ಬರ್ತೀರಿ ಮೇಡಮ್ ಹಾಂ ಅಂದ ಬಂಡಾರ ಬನ್ನಗಲ್ಲ ತುಲೆಗೆ ಜಾತ್ರೆಗೆ ಊರ್ದ ಬಂಡಾರ ಬನ್ನಗ ಮನ್ಪರ ಬಲ್ಲಿ ಆ್ಯಕ್ಚುಲಿ ವೀಡಿಯೋ ಅಂಡಲ್ಲ ಜನ ಮಾತ ಪೋನಾಗಿ ಪೊಂಜ ವೀಡಿಯೋ ಮಂದಿನ ಹೆಚ್ಚಿ ಇದರ ಮಂಡ್ಯದ ಪೋತೀನಿ ಕಜೋ ಬೇಜಾರ್ನ ಏಸೊಕ್ ಪನ್ಪಿಡ್ತುಲ್ಲ ಗೊತ್ತುಂಡೆ ಏನ ಕಂಡನಿಲ್ಲ ಅಂತ ಅರೆಲೆತ್ತೊಂದು ಹೋದು ಸಾಧಾರಣ 500 ರೂಪಾಯಿ ಖಾಲಿ ಅಂತೆ ಕೊಡೆ ಅವನು ಏಸೊಕ್ಕು ಪನ್ಪೇರ್ ಖಾಲಿ ಏಸೊಕ್ಕು ಪನ್ಪೇರಾರಿ ಮುಲ್ತಲೆ ಗೈಸ್ ಅವತ್ತಿಲಕ್ಕನೆ ಕವಿತಕ್ಕನ ಅಮ್ಮ ಪಕ್ಕ ಕವಿತಕ್ಕನ ಅಮ್ಮನ ಚಿಕ್ಕಮ್ಮ ಅನಂತ ಆಡಿದಾರೆ ಕೋರಿ ಸುಕ್ಕ ಕೋರಿ ರೇಸ ಆಯ್ ಬೊಕ್ಕ ನೀರು ದೋಸೆ ಕೊರಿಯರು ದಾಯಬ ಕೂಡ ರೊಟ್ಟಿ ಉಂಡಿಗೆ ರೊಟ್ಟಿ ಹಣ್ಣು ತಿನ್ಪು ಸದ್ಯಕ್ಕೆ ತಿನ್ಕ ಆಯ್ ಬೊಕ್ಕ ಲಚ್ಚು ಹಾಕಿದ್ಜಲ್ ಗೈಸ್ ಬೋರಪ್ಪ ಆಯ್ತು ಮುಳು ಇಲ್ಲದೆ ದೂರ ಹುಡುಕುಳ್ಳೆ ಎಂಟ್ರೆನ್ಸ್ ಮಕ್ಕಳಿಗೆ ನೇಮ್ ಆಗಿತ್ತೆ ಮುಲ್ಪ ಕಂಡದಲ್ಪ ನೇಮಗೆ ಪೋಪುನಗಳು ಮತ್ತು ಕೈತಕ್ಕನೆಲ್ಲ ಎದುರುದೇ ಪೋಪೇರು ಬಿಡಿ ಬಿಡೋದಿಲ್ಲ ಅಲ್ಪ ದಾದಾತನ ಬಂಡ ಜನ ಪೋನಾಗ ತಿನ್ನೊಂದಿಲ್ಲ ಆಯ್ತಾ ಅಥವಾ ದೃಷ್ಟಿ ಬುರಿರ ಬಲ್ಲಿ ಆಯ್ತಾ ಚಕ್ಲಿನ ಅಂತ ತೊಗೊಂದಿಲ್ಲ ತೋರಿಸ್ಬೇಕು ಅಂತ ఒక ಬಂಜು ಏನೇಂಡ ತೋರಿ ಗೈಸ್ ಈ ಮೇಲೆ ಪೋಪರ್ ಬಂಟಿಂಗ್ಸ್ ಕಟ್ಟಿದ್ದೀರಿ ಫುಲ್ ಉದ್ದಾಗ ಈ ಮಿಟ್ ಕವಿ ತಕ್ಕೊಲೇರು ಈ ಮಿಟ್ ವಿಘ್ನೇಶ್ ಅನ್ನಲ್ಲಿ ಫೋಟೋಗ್ರಾಫರ್ ನಮ್ಮ ನಿಕ್ಲು ಪನ್ಪದ ಪೋಖ್ರಿಲ್ ಹಚ್ಚು ಒಂದು ಪೋಖ್ರಿಲ್ ಹಚ್ಚು ಹೊತ್ತು ಒಂದು ಬುಲ್ಪೆಲ್ಲ ಹಚ್ಚು ಅಲ್ಲೇ ಅಲ್ಲೇ ಕುಸುರು ಅಂತಲ್ಲಿ ಮೊಲೆ ಮೊಲೆ ಬುಲಿಪೇಲು ಮೊಲೆ ಬುಲಿಪೇಲು ಕೇವರದು ನಂಗೆ ಕಾಲು ಐತಿ ಅಪ್ಪೇನೆಂದು ಅಪ್ಪ ತುಲಿ ನಾಟಕ ತುಲಿ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಪಲ್ಲಿ ನನ್ನ ಚೂರಿನ ವೆಲ್ಕಮ್ ಬ್ಯಾಕ್ ಗೈಸ್ ಯಾಂಡ ಲಚ್ಚು ಪಂಡದು ಮಾತೆರೆಗ್ಲ ನಮಸ್ತೆ ಹಾಯ್ ಮಂಪ್ಲೆ ಕಿಚ್ಚುಗಲ್ಲೆ ಪೂರೆಗ್ಲ ಅಂಜಿ ಹಾಯ್ ಮಂಪ್ಲೆ ಕಿಚ್ಚು ಪಲ್ಲೆ ಹಾಯ್ ಮಂಪ್ಲೆ ಹಾಯ್ ಕೋಪಡಲ್ಲ ಹಾಯ್ ಲಚ್ಚು ಹಾಯ್ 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 ದಾದಿ ಕಂದಲ್ಪ ಪೌಡು ಹಾಯ್ ಹಲೋ ನಮಸ್ತೆ ಹೇಗಿದ್ದೀರಾ ಬೇಬಿ ಶಾಮಿಲಿ ರೆಡಿ ಆಯ್ತಂತಲೇ ಪೋಖ್ರಿ ಶಾಮಿಲಿ ಬುಲ್ಪೆಲ್ ಶಾಮಿಲಿ ಲೈಟ್ ತುನಗ ಅದು ಲೈಟ್ಗೆ ಊರಿ ಬೇರೆ ನೋಡಿ ಗೈಸ್ ಮುಲ್ತುಲೆ ಗೈಸ್ ಮುಲೆಂತುಲೆ ಮಲ ಕೊಲಂಬದ ಬೇಲೆ ಒಂದು ಲಚ್ಚುನ ತರ ಐ ಓಡ್ಡೆ ಕಸ್ರಾತಿ ಪೊಣ್ಣನ ತುಲೆ ಗೈಸ್ ತುಲಿ ಮೊಲೆ ಅಲ್ಲ ಅಮ್ಮೇರ್ ಬರ್ತೀನಿ ಅಲ್ಲ ಅಮ್ಮೇರ್ ಬರ್ತೀನಿ ಐಸ್ ಕ್ರೀಮ್ ಕೊಡ್ಪುನ ಸೊ ಗೈಸ್ ಎಂಕಲ್ ಜಾತ್ರೆದ ಕಂಡಕ್ಕೆ ಪೋರೆ ಪಿದಾಡಿಯಾ ಕೈ ತಕ್ಕ ಮುಲ್ಪಲ್ಲಿ ಅಮ್ಮೇರ್ ಮಗಲ್ ಪೋಯರು ಟ್ರೆಡಿಷನಲ್ ವೇರ್ ಅಕ್ಕನಿ ಫುಲ್ ಟ್ರೆಡಿಷನಲ್ ವೇರ್ ಆತೆ ನೆರ್ಬುಂದುಲೆ ಗೈಸ್ ಕೈ ತಕ್ಕನ ಅಮ್ಮ ತುಲೆ ಸರಿ ನನ್ನ ಕಂಡು ಗೊತ್ತಿತ್ತು ಹಿಂಗೆ ಸೊ ಗೈಸ್ ಕಂಡಕ್ಕೆ ಬತ್ತ ಅಲ್ಪ ವಿಡಿಯೋ ಮಂತಾರೆ ಇಜ್ಜಿ ಅನ್ಸತ್ತೆ ಅಲ್ಪ ವಿಡಿಯೋ ಮಂಚ ಇತ್ತೆ ಕೈ ತಕ್ಕನ ಕಂಡ ನಿಂಗ್ಲೆಗ್ ಗೋಬಿ ಎತ್ಕೊಂಡಿರು ತೋರಿಸ್ಬಾವೆ ಇಲ್ಲಿ ಗೋಬಿ ಖಾಲಿ ಅಂಡು ಈ ವಿಡಿಯೋಲಿ ಕೈ ತಕ್ಕ ತಿಂತಾನೆ ದೇವರೇ ಯಾನೊಂದು ಮೂಜಿ ಬಿಸಿ ತಿಂದ ಗೈಸ್ ಆಚೆ ಅಡಿಕ್ತಿಲ್ಲ ಆಚೆ ನಾನು ಎಂಕಲ್ ಚೂರು ಎದುರು ಪೋಪ ಆಯ್ ಪಕ್ಕ ಬ್ಲಾಗ್ ಮಾಡ್ವ ಆಮೇಲೆ ಅಲ್ಪಲ್ಲ ಲಚ್ಚುಲ ಅಣ್ಣೆಲ್ಲ ಅಲ್ಪಲ್ಲೇರು ಸೊ ಗೈಸ್ ಎಂಕಲ್ ಜಾತ್ರೆಗೆ ಹೋದ್ ಬತ್ತ ಇತ್ತ ಕವಿತ ಕನಿಲಡುಲ್ಲ ಓ ಇತ್ತ ಕೊಡ್ಸಿ ಅನಸ್ ಅಂಚ ಅಕ್ಕ ಐಸ್ ಕ್ರೀಮ್ ಅದ್ದದ್ದು ಕೊರಿಯರು ಅಂಚನೆ ಕಿವಿತದ ಕೊರಿಯರು ತೋರಿಸ್ಪಾಯಿಗೆ ಕಿವಿತ ಅಕ್ಕ ಎತ್ಕೊಂಡು ಕವಿತ ಅಕ್ಕ ಶೋಗುಣದ ಸೂಪರ್ ಉಂಟು ಸೆಟ್ ಮಾರಿ ಸೂಪರ್ ಉಂಟು ಕಿವಿತ ಅವಳು ಮಸ್ತ್ ಇತ್ತು ಶೋಕ್ದ ನೆಕ್ 100 ರೂಪೀಸ್ ತಾನ ಒಂದು 100 ಬಟ್ ಸೆಟ್ ಉಂಟು ಫುಲ್
ಈಗ ಹಾಸ್ಟೆಲ್ಗೆ ಹಾಕು ನೆಕ್ಸ್ಟ್ ಎಡ ಇಂಚನ ಮಸ್ತ್ ಜಾಸ್ತಿ ಅಲ್ಲ ನೇಪಲ್ಲ ಕುಡೊಂದು ಇವತ್ತು ಗೊತ್ತಾಗ್ತಾನಿದ್ದಲ್ಲ ಸೊ ಒನ್ ಮೋರ್ ಆ್ಯಡೆಡ್ ಟು ಮೈ ಕಲೆಕ್ಷನ್ ತೆಪ್ಪು ಹೊರಪಾರ್ದವು ಹಾಳೆ ಬಗ್ಗೆ ದಕ್ಕುನೇವಿ ನಾನು ಬಟ್ ಇದು ಶೋಕುಂಡು ಮಸ್ತ್ ಶೋಕುಂಡು ನಾನು ಒಕ್ಕ ಬ್ಲಾಗ್ ಬಂದು ಪಚ್ಚಿನ ದೊಂಬು ಕಂಡಪಟ್ಟಿರ್ತಂಡೆ ನಮ್ಮ ಊರ್ದು ಜಾತ್ರೆ ಬರ್ತದೆ ಪಿಲಾರ್ದ ಅದು ಗ್ರ್ಯಾಂಡ್ ಇಚ್ಚಿ ಸೊ ಗೈಸ್ ಇಲ್ಲ ಒನಸ್ ಮಾತಾಡಂడి ಒನಸ್ದ వీడియో మంతిని ఇజ్జి నెనపే ఇజ్జి ఇత్త సచినన్న లెక్క ఐస్ క్రీమ్ పోనులా ఇంకా వ్లాగ్ అవును రడ్రడ్ వ్లాగ్ ಓ ಐಸ್ ಕ್ರೀಮ್ ಕೊಟ್ಬಿಟ್ಟು ಬುಲ್ಬುಲ್ ಸಚಿನ್ ಇನ್ನಿತ ಇವತ್ತಿನ ಧಾನಿ ಶ್ರೀಯುತ ಸಚಿನ್ ಆಚಾರ್ಯ ಹಾಂ ಹಾಂ ಅಲ್ಲೇ ವತ್ತಲ್ ಆಂಟಿ ವರ್ಷದಲ್ಲಿ ಒಂದು ಸಲ ತೆಗೆದು ಕೊಡೋದು ಗೈಸ್ ಅದಕ್ಕೆ ಸ್ಪಾನ್ಸರ್ ಮುಂದೆ ಓಸಿಗೆ ತಿಕ್ಕೊಂಡು ಮಾತ್ರ ಲೈನ್ ಬರ್ತೀನಿ ಕಾರ್ನೆಟ್ ಎತ್ಕೊರಿ ರಣ್ಣಿ ಮತ್ತೆ ಅಕ್ಕನ ತಿಂದ್ಲ ಲಚ್ಚುನ್ ತುಲೆ ಗೈಸ್ ಲಚ್ಚು ಹಾಯ್ ಲಚ್ಚು ಫುಲ್ ನ್ಯೂ ಡ್ರೆಸ್ ಜಿಗ್ಗೈನಿ ಲಚ್ಚು ಅವಳು ಆಟ ಆಡೋದ್ರಲ್ಲಿ ಬಿಸಿ ಅಲ್ಲನಾ ಲಚ್ಚು ಕೊಡ್ತಲೆ